ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಪೆಲಕಾಯ್ದ ಇರತ್ತ ಕೊಟ್ಟಿಗೆ ಅವೇ ನಿಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಯಾನ್ ಮೂಲು 1/4 kg ಉರ್ದುನು ಆಜೇರ್ದು 8 ಗಂಟೆ ಬೊದಲ್ರ ಪಾರ್ದೆ ಅವೇ ನಿತ್ತ ಕಡೆಯರೆ ಪಾಡೊಂದುಲ್ಲೆ ಇಂದೇಕೆ ಏತು ನೀರು ಬೋಡು ಪಂದು ತೂದು ಪಾರ್ದು ಸಣ್ಣ ಪೇಸ್ಟ್ ಮನ್ಪೊಡು ಇತ್ತ ಕಡೆದಾತನ ಅವೇನು ಒಂಜಿ ಬಾಜನಾಗ ಪಾಡೊಂದುಲ್ಲೆ ನನ್ನ ಒರಿದಿನ ಉರ್ದುಲ್ನ ಇಂಚನೆ ಸಣ್ಣ ಮಂತದ ಕಡೆಯೋಡು ಇತ್ತ ಅರಿನ ಕಡೆಯರ ಪಾಡ್ಗ ಯಾನ್ ಮೂಲು ಇಡ್ಲಿದ ಅರಿನು 1 kg ದಾತು ದೆತೊಂದೆ ಇತ್ತ ಈಗ ನೀರು ಪಾರ್ದು ಅವೆಲ್ಲ ಕಡೆಯರ ಪಾಡೊಂದುಲ್ಲೆ ಅರಿನು ಸಣ್ಣ ಕಡೆದಾತಂಡು ಉರ್ದುದನೆ ಬಾಜನಾಗಿತ್ತವೇನು ದೆತ್ತೊಂದುಲ್ಲೆ ಅಂಚನೆ ಒಂತೆ ಕಲ್ಲು ದೆಕ್ಕಿನ ನೀರನ್ನ ಐಕೆ ಪಾಡೋನುಗ ನೀರನ್ನು ಜಾಸ್ತಿ ಪಾಡೋನುರ್ಚಿ ಏತು ಬೋಡು ಪಂದು ತೂದು ಪಾಡೋಣ್ಣು ನಾನು ಅರ್ಧ ಗಂಟೆದ ಪೊರ್ತುಂದೇನು ಮುಚ್ಚಿದು ದೀಕ ಅರ್ಧ ಗಂಟೆ ಇರ್ದು ಬಕ್ಕೈತೆ ನೆತ ಮುಚ್ಚಾಳನು ಓಪನ್ ಮಂತದ ಅವೇನು ಕಲತೊಂದುಲ್ಲೆ ಬಂದನು ಮೂಲ ನಮ ಸರೀಟ್ ಕಲಪೊಡು ಒಂಜಿ 5 ನಿಮಿಷದ ಪೊರ್ತು ಕಲತುನ್ನಾಂಡು ಬಂದನು ನೀರು ದೀಪುನ ಬೊರ್ಚಿ ದಪ್ಪ ದೀಂಡಾಂಡು ಬಂದ ಕಲತದಾಂಡು ನನ್ನ 7-8 ಗಂಟೆದ ಪೊರ್ತುಂದೇನು ಮುಚ್ಚಿದು ದೀಕ ಇತ್ತೆ ಮುಚ್ಚಾಳನು ಓಪನ್ ಮಂತೊಂದುಲ್ಲೆ 8 ಗಂಟೆದ ಪೊರ್ತಾತುಂಡು ಇತ್ತನ ಬಂದನು ಒಂಜಿ ಕೈಲ್ ಪಾರ್ದು ಸರೀಟ್ ತಿರ್ಗ ಒಂದುಲ್ಲೆ ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ಉಪ್ಪು ಪಾಡ್ನಾಕ ಬಂದನು ಪಿರೋರ ಸರಿಟ್ ಕಲಪುಲೆ ನಾನು ಒಂಜಿ ತೊಂದುರುನು ನಮ್ಮ ಮೂಲು ದೀಕ ಐಕೆ ಏತು ಬೇಯರ ನೀರು ಬೋಡು ಪಂದು ತೂದು ಪಾಡೊಂಡಾಂಡು ನೀರು ಎಡ್ಡೆ ಬೆಚ್ಚಾಯನಕ ಕೊಟ್ಟಿಗೆ ನೈಟ್ ಬೇಯರ ದೀವೋಡು ಇತ್ತ ಕೊಟ್ಟಿಗೆದ ಬರೀನು ಮತ್ತು ಇಂಚ ಮಡಿಪೋಡು ಇಜಂಡ ಬಂದನು ಪಾಡ್ರೆ ಬಂಗಾಪುಂಡು ನೆನು ನೀರಿಡಿಂಚ ಮುರ್ಕದು ದೆತ್ತುನ್ನಾಂಡು ಇತ್ತ ಐಕ ಬಂದನು ಪಾಡೊಂದುಲ್ಲೆ ಬಂದನ್ನು ಜಾಸ್ತಿ ಪಾಡೊನ್ನ ಬೊರ್ಚಿ ಮುಕ್ಕಾಲು ವಾಸಿ ಪಾಡ್ನಾಂಡು ಅವು ಬೇಯ್ತಿನಾಕ ಉಬ್ಬುದು ಫುಲ್ ಆಪುಂಡು ಐಕ ಬೋಡದು ಮುಕ್ಕಾಲು ವಾಸಿ ಬಂದನು ಪಾಡ್ನಾಂಡು ಇತ್ತ ಅವೇನು ಬೇಯರೆ ಬುಡ್ಕ ಕೊಟ್ಟಿಗೆನು ನಮ್ಮ ಬೇಯರೆ ದಿನಾಗ ನೀರೆಡ್ಡೆ ಕೊದ್ದಿ ಒಂದುಪ್ಪೋಡು ಐದ ಬಕ್ಕನೆ ಬೇಯರೆ ದೀವೋಡು ಇತ್ತ ಮಾತ ಕೊಟ್ಟಿಗೆಲ್ಲ ದೀದಾಂಡು ನಾನು ಇತ್ತಂದೇನು ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ 20-25 ನಿಮಿಷಂದೇನು ಬೇಯರೆ ಬುಡ್ನಾಂಡು ಇತ್ತ ಲಿಡ್ಡನ್ನು ಓಪನ್ ಮಂತದು ತೂಕ ಕೊಟ್ಟಿಗೆ ಮಿತ್ತಡು ಪುಡದಿತ್ತುಂಡ ಕೊಟ್ಟಿಗೆ ಬೇಯ್ತದನ್ನು ಪಂದಾರ್ಥ ಇಜಣ ಒಂಜಿ ಸೀಂಕರಡು ಕುಟುದು ತೂಂಡಾಂಡು ಸೀಂಕರು ಕ್ಲೀನ್ ಆದ ಬತ್ತುಂಡ ಕೊಟ್ಟಿಗೆ ಬೇಯ್ತದನ್ನು ಪಂದಾರ್ಥ ಇತ್ತ ಕೊಟ್ಟಿಗೆನು ದೆತ್ತದು ಒಂಜಿ ಬಾಜನಾಗ ಪಾಡೊಂದುಲ್ಲೆ 1 kg ಅರಿಟ್ 20 ಕೊಟ್ಟಿಗೆ ಆತುಂಡು ಒರಿ ದಿನ ಬಂದನು ಇಂಚನೆ ಮೈತದು ಬೇಯರ ದೀಂಡಾಂಡು ಕೊಟ್ಟಿಗೆ ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೋಚಿ. ಥ್ಯಾಂಕ್ ಯು.